ಎಂಚಿ ಸಾವುದ ಪಿಕ್ಚರ್. ಅಂಚ ಪಂಡ ನೀರಿಗೆ ಹಾಕುವೆರು. ಅಂಚ ಪಂಡ ಸತ್ಯ ಹಾಕಿರಿ ಎಂಕ್ ಪಂಡ್ರೆ ಮೂಲು ತಿಗಲ ಗೊತ್ತೊಂದು. ಕಲಾವಿದೆ ಏತ್ ತೆಲಿಪೋಯೆ ಆತ್ ಮನಸ್ಸೊಲ ಕೆಲವು ಸರಿ ಬಿಲ್ತೊಂದು ಗೊತ್ತು ಪೂಜೆರೆಗ್ಲ. ಇಂಟರ್ವಲ್ ದುಂಬುಂಜಿ ಸೀನ್ ಉಂಡು, ಇಂಕ ಅವು ಸೀನ್ ಮಸ್ತ್ ಖುಷಿ ಅಣ್ಣ. ನಮ್ಮೊಂಜಿ ತುಳುತಕ್ಲು ಪನ್ಪಿನ ಒಂಜಿ ಅವು ನಮ್ಮ ಪೂರ ಇಂಚ ಅವರ ಲಕ್ಕದ ಕುಲ್ದಿಂಚ ಮಾತ ತೂಪ ನಮ್ಮ ಒಂಜಿ ಪ್ರೈಡ್ ಫೀಲ್ ಆಪುಂಡು. ನಮ್ಮ ಟ್ರೆಡಿಷನ್ ದ ಬಗ್ಗೆ ನಂಗೆ ಒಂಜಿ ಹೆಮ್ಮೆ ಫೀಲ್ ಆಪುಂಡು ನಮ್ಮ ಕುಡ್ಲದಕ್ಕುಲು ಪನ್ಪಿನ ವಿಷಯ. ಬೊಕ್ಕೊಂಜಿ ಎಂಕ್ ನವೀನ್ ಡಿ ಪಾಟೀಲ್ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆಂಡ್. ಒಂಜಿ ಆ ಒಂಜಿ ಪ್ರೊಡ್ಯೂಸರ್ನ ಒಂಜಿ ಆ್ಯಕ್ಟಿಂಗ್, ಒಂಜಿ ಆರ್ನ ನೈಜ ಆ್ಯಕ್ಟಿಂಗ್ ನೈಟ್ ತೊಚ್ಪಾದ್ ಕೊಡ್ತೇವೆ. ಔಟ್ಸ್ಟ್ಯಾಂಡಿಂಗ್. ನಮ್ಮ ಒಂದು ಸಿನಿಮಾದ ಬಗ್ಗೆ ಪಾತೆರ್ದಿತ್ತ ದುಂಬೆ ಈರ್ ತೂದಿತ್ತಾರೆ, ಯಾನ್ ತೂದಿತ್ತಜಿ. ಸೊ ಇತ್ತೆ ತೂದು ಇಂಕ್ ಬಾರಿ ಖುಷಿ ಆವೊಂದುಂಡು. ಮಸ್ತ್ ಶೋಕ್ದ ಸಿನಿಮಾ. ಕಾಮಿಡಿ ಪೂರ ಒಂಜಿ ಬೋರ್ಡ್ ಉಂದು ಕಾಮಿಡಿ ಆವಡುಂದು, ಖಾಲಿ ಸಿನಿಮಾದ ಸ್ಟೋರಿದ ನಡುಟು ಒಂಜಿ ಕಾಮಿಡಿ ಆವಡು ಪಂಡದು ಕಾಮಿಡಿ ಕನ್ಪಿನ ಅಂಚೆ ಇಜ್ಜಿ. ಸ್ಟೋರಿಡೇ ಕಾಮಿಡಿಲ ಉಂಡು, ಮಾತಲ ಉಂಡು. ಇಂಟರ್ವಲ್ ದುಂಬುಂಜಿ ಸೀನ್ ಉಂಡು, ಇಂಕ್ ಅವು ಸೀನ್ ಮಸ್ತ್ ಖುಷಿ ಅಣ್ಣ. ನಮ್ಮ ಒಂಜಿ ತುಳುತಕ್ಲು ಪನ್ಪಿನ ಒಂಜಿ ಅವು ನಮ್ಮ ಪೂರ ಇಂಚ ಅವರ ಲಕ್ಕದ ಕುಲ್ದಿಂಚ ಮಾತ ತೂಪ ನಮ್ಮ ಒಂಜಿ ಪ್ರೈಡ್ ಫೀಲ್ ಆಪುಂಡು. ನಮ್ಮ ಟ್ರೆಡಿಷನ್ ದ ಬಗ್ಗೆ ನಂಗೆ ಒಂಜಿ ಹೆಮ್ಮೆ ಫೀಲ್ ಆಪುಂಡು ನಮ್ಮ ಕುಡ್ಲದಕ್ಕುಲು ಪನ್ಪಿನ ವಿಷಯ. ಐಡ್ದು ಬೊಕ್ಕ ಶೋಭನ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಲೆವೆಲ್. ಯಾನ್ ಸ್ಟೇಜ್ ತೂತೆ ಆ್ಯಂಡ್ ಆಯ್ಗ್ ಸ್ಕ್ರೀನ್ ಬಿಗ್ ಸ್ಕ್ರೀನ್ ಇಂಚಿನ ಒಂಜಿ ದಾದೆ ಕ್ಯಾರೆಕ್ಟರ್ ಇಂಚಿನ ಪರ್ಫಾರ್ಮೆನ್ಸ್ ಮಲ್ಪರ ಜಾಗ ದಿಕ್ಕನ್ ಪನ್ಪಿನ ಎಂಕ್ ಮಸ್ತ್ ಖುಷಿ ಆಂಡ್. ಬಾರಿ ಶೋಕ್ದ ಸಿನಿಮಾ. ಏತ್ ಆಯ್ ಖಾಲಿ ತೆಲ್ಪುನ ವಿಷಯ ಪಾತಿರ್ದಿತ್ತೆ, ತೆಲ್ಪಾರುಂಡು ತೆಲ್ಪರುಂಡು, ಆ ಏತ್ ತೆಲ್ಪದೆನ ಆತೇ ಬುಲ್ಪದೆಲ್ಲ. ಬಾರಿ ಶೋಕ್ದ ಸಿನಿಮಾ. ಇಂಕ್ ಒಲ್ಪಲ ಬೋರ್ ಆಯ್ಜಿ. ಕಂಪ್ಲೀಟ್ ಕುಲೊಂದು ಯಾನ್ ಫುಲ್ ಆ ಮೂವಿನ ತುಯ್ಯೆ. ಪ್ಲೀಸ್, ಯೂಶ್ವಲಿ ಒಂಜಿ ಮೂವಿನ ಪ್ರಮೋಷನ್ ಮಲ್ಪರ ಹತ್ರ ಮಲ್ಲ ಮಲ್ಲ ಬಿಲ್ಡಪ್ ಕೊರ್ಪೆರು ಆಂಡ ಮೂವಿ ಆ ಲೆವೆಲ್ ಉಪ್ಪುಜಿ. ಮೊಕುಲು ಪ್ರಮೋಷನ್ ಇಲ್ಲೇ ಮಟ್ಟಡ್ ಮಲ್ತೊಂದುಲ್ಲೆರ್. ದಾಯೆ ಪಂಡ ಮೇ ಬಿ ಅಕ್ಲೆಗ್ಲ ಸಿನಿಮಾದ ಮಿತ್ತ್ ಧೈರ್ಯ ಉಪ್ಪೊಡು. ಸೊ ಒಂದು ಮೂವಿ ಗೆಂದುಂಡು ಪನ್ಪಿನ ಇಂಕ್ ಆಲ್ಮೋಸ್ಟ್ ನಿಗಂಟು ಉಂಡು. ಬಟ್ ಪ್ಲೀಸ್ ಬತ್ತದ ತೂದು ಒಂದು ಮೂವಿನ ಗೆಂದಾದ್ ಕೊರೊಡ್ಡಿಕುಲು ಅಕ್ಲೆ. ಒಂದು ಮೂವಿ ಗೆಂದೋಡು, ಇಂಚಿನ ಸಿನಿಮಾ ಗೆಂದಿಂಡ ತುಳುಟು ನನಾತ್ ಇಂಚಿನ ಸಿನಿಮಾ ಮಲ್ಪರ ಧೈರ್ಯ ಬರ್ಪುಂಡು. ಎಂದಾಲ ರಿಸ್ಕ್ಲ ಅತ್ತು, ಒಂದೆರಡು ಪೂರಲ ಉಂಡು. ನಿಕ್ಲೆಗೆ ಕಂಪ್ಲೀಟ್ ಪ್ಯಾಕೇಜ್ ಉಂಡು ಒಂದು ಸಿನಿಮಾಡ್. ಸೊ ಮಸ್ತ್ ಖುಷಿ ಆಂಡ್ ಸಿನಿಮಾ. ಎಂಚಿ ಸಾವುದ ಪಿಕ್ಚರ್. ಅಂಚ ಪಂಡ ನೀರಿಗೆ ಹಾಕುವೆರು. ಅಂಚ ಪಂಡ ಸತ್ಯ ಹಾಕಿರಿ ಎಂಕ್ ಪಂಡ್ರೆ ಮೂಲು ತಿಗಲ ಗೊತ್ತೊಂದು. ಒಂಜಿ ಡಿಫ್ರೆಂಟ್ ಡೈರೆಕ್ಟರ್ ಆಯ್ ಮಾತ ಸತ್ಯ. ಎಂಕ್ಲೆ ಪೊಕ್ಕಡೆ ಕುಜಲ್ ಇದು ಮರ್ಲಗಡ ತಿರ್ಗೊಂದುಲ್ಲ ನೆನ್ನಿದ್ದೀನಿ. ಸೀರಿಯಸ್ಲಿ ಆಯನ್ ಒಂಜಿ ಮಸ್ತ್ ಟೈಮ್ ಆಯ್ ತಿಕ್ಕಂದಾನೆ. ಬಟ್ ಆಯ್ ಒಂಜಿ ಗಟ್ಟಿಯಾದ ಹಗ್ಮಂತು ಬತ್ತೀನಿ. ಸಿನಿಮಾ ಮನ್ಪುನ ಹತ್ತೊಂದು ಸಿನಿಮಾ ಅಂದ ಏನು ಪಂಡ್ರೆ ಮನ್ಪುಜಿ. ಇಂದು ಹಾರ್ಡ್ಲಿ ರಡ್ಡ್ ಜಂತ ಲೈಫ್ ಒಂದು ಒಂಜಿ ಶೋಭರಾಜ್ ಪಾವರ್ನ ಹೆಂಗೆ ಕಣ್ಣೆದುರು ತೂತಿನ ಲೈಫು ಆಯ್ನ ಕ್ಲಿಯರ್ ಆದ ಥಿಯೇಟರ್ ತೊಚ್ಪಾದೇರು. ಬೊಕ್ಕೊಂಜಿ ಹರ್ಷಿತ್ ಸೋಮೇಶ್ವರ ಸ್ಟ್ರಗಲ್ ಇಂದು ಆಯನನೇ ಲೈಫುನು ಸಿನಿಮಾ ಮಂತಿಲಕ ಆತಂದೆ. ಒಂಜಿ ಡೈರೆಕ್ಟರ್ ಆಯ್ನ ಈ ರೀತಿಲ ಸಿನಿಮಾ ಮನ್ಪೊಲಿ ಬಂದು ತೊಚ್ಪದು ಕೊಡ್ತೆ. ಅವಳ ಲೋ ಬಜೆಟ್ ಮಂದೆ ಮನೆ ಚೂರೇ ಚೂರು ನಂಬುಜ ಇನ್ನು ಆ ಲೆವೆಲ್ಡ್ ಬೈದಿನಿ. ದೈದಿ ಧ್ಯಾನ ಬನ್ಬುನು ಬೊಂಬಾಟ್ ಸಿನಿಮಾ ತೂಪಿನಕ್ಲು ಮಾತಾಡಲ್ಲ. ಈ ಸಿನಿಮಾ ತೂಲೆ, ಗೆಂದಲೆ ಬಣ್ಣ. ಒಂದೊಂಜಿ ಕಲಾವಿದನ ಬದುಕು ಐಕೋಸ್ಕರ ರಿಕ್ವೆಸ್ಟ್ ಬಂದೊಂದಿಲ್ಲ, ಈ ಸಿನಿಮಾ ಅಂತೂಲೆ. ಎಂಗ್ ಮನವಲ್ಲ ಸಿನಿಮಾ ರಿವ್ಯೂ ಕೊರ್ಪ ಅಂಚಂದ ಅತ್ತೆ. ಈ ಸಿನಿಮಾ ಗೆಂದುಡು ಆತೆ ಅವಳು. ಶೋಕನ್ ಬಲೆ ಬಾರಿ ಪೊರ್ಲದ ಒಂಜಿ ಸಬ್ಜೆಕ್ಟ್. ಹರ್ಷಿತ್ ಸೋಮೇಶ್ವರ ಮೆರ್ನ ನಿರ್ದೇಶನ ಮೂರ್ದು ಬತ್ತಿನ ಚಿತ್ರ ಅನರಕಲ್ಲಿ ಎಂಕ್ ಮಸ್ತ್ ಖುಷಿ ಅಂದ. ಬಂದಾಗ ಒಂಜಿ ಕಲಾವಿದನ ಬೇನೆ ಬೇಜಾರು ತೆರಿಪವನ ತೊಟ್ಟಿಗೆ ಒಂದು ತುಳುನಾಡದ ಪಿಲಿನಲಿಕೆ ಅವಾರ್ಡ್, ಅನರಕಲ್ಲಿ ಅವಾರ್ಡ್ ನಿತ್ತ ದಾದ ಇಂಚಿನ ಒಂದು ತೆರಿ ಜನಕ್ಲೆಗ್ ತೆರಿಪವನ ಇಂಚಿನ ಪೊರ್ಲದ ಚಿತ್ರ. ಐತ ಒಟ್ಟಿಗೆ ಪ್ರತಿಯೊಂಜಿ ಕಲಾವಿದರು ಅದ್ಭುತವಾದ ಅಭಿನಯ ಮಲ್ದೇರು. ಶೋಭರಾಜ್ ಪಾವರ್ award, Naveen D Patil award, Arvind Bolar award, Deepak Rai Panaji award, Raviram Kunje, Prakash, Sujata award, ಪ್ರತಿ ಊರಿಲ್ಲ ಪ್ರತಿಯೊಂದು ಕಲಾವಿದರು ಅದ್ಭುತವಾದ ಅಭಿನಯ ಮಲ್ದೇರು. ಮ್ಯೂಸಿಕಲ್ ಒಂಜಿ ಸಿ ಒಂಜಿ ಪದ್ಯ ಎತ್ತಂಡಲ ಬಾರಿ ಪೊರ್ಲ ಪೊರ್ಲಾದ ಮುರಿದು ಬೈದಿನಿ. ನಮ್ಮ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲು ನಿಕುಲು ಮಾತೆಲ್ಲ ಪಿಕ್ಚರ್ ತೂಲೆ, ಆಶೀರ್ವಾದ ಮಲ್ಪಲೆ. ಕಲಾವಿದನ ಒಂಜಿ ನಿಜ ಜೀವನದ ಕೆಲವು ಸಬ್ಜೆಕ್ಟ್ ಕತೆ. ದಾಯೆ ಬಂದಾಗ ಕಲಾವಿದೆ ಏತ್ ತೆಲಿಪೋಯೆ ಆತ್ ಮನಸ್ಸೊಲ ಕೆಲವು ಸರಿ ಬಿಲ್ತೊಂದು ಗೊತ್ತು ಪೂಜೆರೆಗ್ಲ. ಆಯ್ತಾ ನಿಜ ಜೀವನದ ಒಂಜಿ ಕಥೆಯನ್ನು ತುಷ್ಪಾಯಿನಂಚಿನ ಅನರಕಲ್ಲಿ ಪೊರ್ಲದ ಚಿತ್ರ. ತೂಲೆ, ಆಶೀರ್ವಾದ ಮಲ್ಪಲೆ. ನಮಸ್ಕಾರ. ಸೂರಜರೇ, ಮಸ್ತ್ ಟೈಮ್ ಹಿಡ್ದು ಬೊಕ್ಕ ಒಂಜಿ ಎಡ್ಡೆ ಫಿಲ್ಮ್ ಬತ್ತನಂದು ಪಂಡ ಇಷ್ಟಪಡಪೆ. ದಾಯಕ್ ಪಂಡನಂದಾಂಡ ನೆಟ್ ಒಂಜಿ ಅನರ್ಕಲ್ಲಿಂದ ಪನ್ಪಿನ ನಮ್ಮ ಆ್ಯಕ್ಚುಲಿ ಇತ್ತೆ ಊರುಡು ಓಂಡಲ್ ಒಂಜಿ ಫಂಕ್ಷನ್ ಆನಗ ಅವು ತೂವರೆಣ ಒಂಜಿ ಪೊರ್ಲು ಆಯ್ತಾ. ಆ ಮ್ಯೂಸಿಕ್ ಆಡೊಂದು ಆಡ ಅವು ನೆಟ್ ಮಸ್ತ್ ಪಾಡ್ದೇರು. ಕುಡೊಂಜಿ ವಿಷಯ ದಾದ ಪಂಡನಂದಾಂಡ ಒಂಜಿ ಎಮೋಷ್ನಲ್ ಒಂಜಿ ಲಾಸ್ಟ್ದ ಪೊರ್ತುಗೊಂಜಿ ಒಂಜಿ ಅಪ್ಪೆ ಮಗನ ಒಂಜಿ ಬಾಂಧವ್ಯ ಎಂಚ ಉಂಡು ಪನ್ಪಿನ ನೆಟ್ ತುಷ್ಪಾದ್ ಕೊಡ್ತೇವೆ. ಹಿಂಗೆ ಸ್ಪೆಷಲಿ ಮಾತ ಆ್ಯಕ್ಟರ್ ನಕ್ಲಲ್ಲ ಭಾರಿ ಶೋಕ್ ಆತನು. ಶೋಭರಾಜ್ ಪಾವರ್ ಒಂಜಿ ಹೀರೋ ಅದು ಮಲ್ಪನ ಫಸ್ಟ್ ಟೈಮ್ ತೂನಿ. ಕಾಮಿಡಿ ಮಸ್ತ್ ದುತ್ತೆ ಅಂಡ್ ಐಟ್ಲಾರ್ ಸಕ್ಸಸ್ ಆಯ್ತು ಪಂಡ್ರೆ ಒಂಜಿ ಇಷ್ಟಪಡಪೆ. ಬೊಕ್ಕೊಂಜಿ ಎಂಕ್ ನವೀನ್ ಡಿ ಪಾಟೀಲ್ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆಂಡ್. ಒಂಜಿ ಆ ಒಂಜಿ ಪ್ರೊಡ್ಯೂಸರ್ನ ಒಂಜಿ ಆ್ಯಕ್ಟಿಂಗ್, ಒಂಜಿ ಆರ್ನ ನೈಜ ಆ್ಯಕ್ಟಿಂಗ್ ನೈಟ್ ತುಷ್ಪಾದ್ ಕೊಡ್ತೇವೆ. ಎನ್ನ ಪ್ರಕಾರ ಒಂದು ಒಂಜಿ ಎಡ್ಡೆ ಸಕ್ಸಸ್ ಫಿಲ್ಮ್ ಒಂದು ಪಂಡ್ರೆ ಇಷ್ಟಪಡಪೆ. ಮಾತಿರ್ಲ ಬದ ಎಂಜಾಯ್ ಮಲ್ತೆ, ಎಂಜಾಯ್ ಮಲ್ತೆ. ದಾಯಕ್ ಪಂಡ ಇಜ್ಜೆ ಒಂಜಿ 2.5 ಗಂಟೆ ಕುಲ್ನಾಗ ನಂಗೆ ಬೋರ್ ಆಪುಂಡು. ಬಟ್ ಭಾರಿ ಶೋಕ್ ಆಂಡ್. ದಾಯಕ್ ಪಂಡ ತುಳು ಫಿಲ್ಮ್ ಪನ್ಪಿನ ಒಂಜಿ ನಮಕ್ ತುಳುವೇರು ಮಸ್ತ್ ನಮ್ಮ ಒಂಜಿ ಎಲ್ಲಿ ಇಂಡಸ್ಟ್ರಿ ಒಂಜಿ ಮಸ್ತ್ ಥಿಯೇಟರ್ ಒಂಜಿ 10 13 ಟಿ ಥಿಯೇಟರ್ ಉಪ್ಪು ನೈಟ್ ಸಕ್ಸಸ್ ಮಲ್ಕೊಂಡು ಮಸ್ತ್. ಬಂಗೊಂಡು. ಆಂಡ ಐಕ್ ರೀಚ್ ಆಪಿನಂಚಿನ ಫಿಲ್ಮ್ ಕೊರ್ನ ಮಾತ್ರ ಸಕ್ಸಸ್ ಆಪಿ. ನಮ್ಮ ತುಳುವೇರು ಮಸ್ತ್ ಹುಷಾರುಲ್ಲ, ಎಡ್ಡೆ ಇಜ್ಜಿಡ ಪೋಪುಜಿಯರು. ಆಂಡ ಎನ್ನ ಲೆಕ್ಕೊಡೊಂದು ಎಡ್ಡೆ ಫಿಲ್ಮ್ ಮಾತೆರ್ಲ ಬರೋಡೊಂದು ಪನ್ಪೇನು. Thank you Suraj, thank you.